ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಗ್ಲಲ್ಲಿ ಅಡಿಗೆ ಮಾಡ್ತೀನಿ ಅಕ್ಕನಿತ್ತ ಮಧ್ಯಾಹ್ನಕ್ಕೆ ದಾದ ಮಾಡ್ಕೊಳ್ಳಿ ನನಗೆ ತೋರಿಸ್ಬೋದು ಚಿಕನ್ ದದನ ಮಾಡ್ಕೊಂಡಿಲ್ಲ ನಾನು ರೆಸಿಪಿನಿಗೆ ತೋರಿಸ್ಬೋದು ದಾದ ಮಾಡ್ಕೊಳ್ಳಿ ಯಾಂಪಿದ ಇವತ್ತಿಂತೂ ತೆಂಕ್ಲ ಪುಚ್ಚಲ್ ರೊಟ್ಟಿ ಬುಲ್ತೊಂದಿಲ್ಲ ನಿಂತು ದಾದನ ಪಾಡು ಅಂತ ಅಂತ ದಾದ ಎಂಚಿನ ಎಂಚಿನ ಎಂಚಪ್ಪನ ಅಬ್ಬ ಊನಂಬ ಬಲ್ಲ ತಿಂಡಿ ಪಾಡು ಪೋಯ್ ಬೋರ್ಡು ಬೊಕ್ಕಲ ತಿನ್ ತಿನ್ ಖಾಲಿ ಮಂತೆ ಅಕ್ಲೇ ಬರ್ದ ಇಲ್ಲ ಕೇತು ತಿಂದಲ್ಲ ಯಾವ ಮುಲಿತೆ ಫಸ್ಟ್ ಮುಂಚೆ ಫ್ರೈ ಮಂತೊಂದುಲ್ಲ ಒಂದು ಕೋರಿ ಸಾಂಬಾರು ಬಟ್ಟೆ ಕೋರಿ ಸಾಂಬಾರದ್ದು ಕೋರಿ ಸುಕ್ಕ ಮಸ್ತ್ ಇಷ್ಟ ಫಸ್ಟ್ ಇತ್ತೆ ತಾರಾಯಿ ಪೇರ ಅಂದುಲ್ಲ ಇತ್ತ ಮಾತಾಡಲ ಕೋರಿ ಜನ ಮೀನು ಅಂತ ಜಾಸ್ತಿ ತಿನ್ಪ ನಿಕ್ಲಿಗೂ ಕೋರಿ ಇಷ್ಟನ ಮೀನು ಇಷ್ಟನ ತಾರಾಯಿ ರೋಸ್ಟು ಅಂತಂದಿಲ್ಲ ಸಾಮಾನ್ಯ ರೆಡಿ ಮಾಡ್ತಲ್ಲ ಕೊತ್ತಂಬರಿ ಪೊಕ್ಕ ಎಣ್ಣೆ ಪಾಯ್ದು ಫ್ರೈ ಮಾಡ್ತಂದಿಲ್ಲ ಜೀರಿಗೆ ಪಾಯ್ದು ಫ್ರೈ ಮಾಡ್ಕೊಳ್ತಾ ಪಾಯ್ದು ಪೂರ ರೆಡಿ ಅಂಡೆ ಮೊಲು ಪುಡಿ ಪುಲ್ಲಿಲ್ಲ ಮುಂಚಿದ ಪುಡಿಲ್ಲ ಪಾಡ್ತಾಳೆ ಇತ್ತ ಗ್ರೈಂಡ್ ಮಾಡ್ತಾಳೆ ಪಾಡ್ಕೊ ಕಜಿಪ್ ಕೊದ್ದಿರದಿತ್ತಲ್ಲ ಮಾಸ ಮತ್ತು ಸೋಪ್ ಸಜ್ಜಿ ಮಂತದ್ದು ಇತ್ತು ಚಕ್ಕೆ ಲವಂಗಲ್ಲ ಪಾಡ್ತಾಳೆ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಂಜಲ್ ಹಾಟ್ ವಾಟರ್ ಅಕ್ಕಿ ರೊಟ್ಟಿ ಗರಿ ನೀರು ಪಾಡ್ದು ಅರೆಪುಲ ರೆಡಿ ಅಂಡ್ ಅರೆಪು ಪಾಡಿ ಅಲ್ಲ ಪೂರಾಯ್ ಬೊಕ್ಕ ಲಾಸ್ಟಿಗೆ ಕೊತ್ತಂಬರಿ ಪಾಡ್ದ ಕಜಿಪ್ಪು ಕೊದ್ದಿರದಿದ್ದು ನೀರು ಪಾಡ್ದ ನಾರಿನಿತ್ತ ಗ್ರೈಂಡರ್ ಪಾಡ್ದ ಕಜ್ಜಿ ಪಾಂಡು ಇತ್ತ ಬಾರಿದಿರ ಕೊಯ್ಯರ ಪೋಯ್ ದಾದ ವರ್ಷ ಪೂರ ವರ್ಷಕ್ಕೆ ಪಾರಿದು ನೀರೇ ಕೊಯ್ಯೊಂದುಲ್ಲೆ ಏತುಂಡು ತೂಕ ಎಡ್ಡೆರೆ ರೆಡ್ ಲಾಸ್ಟ್ ಟೈಮ್ ನಿಕ್ಲೆಗ್ ತೋಷ್ಪದಿತ್ತೆಂಕ್ಲ ತೋಟ ಮಾತ ಕಂಗ ಪಗ ಸ್ಟಾರ್ಟಿಂಗ್ ನಡ್ದಿತ್ತು ನಾತೈತೆ ಚೂರು ಸಾಧಾರಣ ಮಲ್ಲಾತಂತೋಲೆ ಇಂಚೊಂಡೊಂದು ಇರೆ ಪೂರ ಪರಿದನ್ ಸರಿ ತೊಂಜಿಲಿದ್ದೋಣ ಐಟ್ ನಾರ್ದು ನಾರ್ದು ಪೂರ ಕಂತೀನಿ
ಈತ ತಿಕ್ಕಂಡು ಲೆಟ್ಸ್ ಗೋ ಇರೇನಿಂತ ಎಡ್ಡೆ ಕುಂಟುಡು ಚೋಡು ಫಸ್ಟ್ ಪುರಿ ಪಾರ ಇತ್ತ ಬರ್ಸದ ಟೈಮ್ ಅತ್ತ ಬರ್ಸ ಬನ್ನಗ ಚಾಕೆಡ್ಡೆ ತಿಂಡಿ ಪೊಡು ಶೋಕ್ ಆಪುಂಡು ತಿನ್ರ ಇತ್ತ ನಮ್ಮ ಹಿರೇ ಬಾಡವನು ಸಾಧಾರಣ ದತ್ತು ಬಾಡುಂಡು ಯಾವ ಎನ್ನಿಕ್ಲೆ ತೋಸ್ಪತ್ತೊಲೆ ಅಂಚ ಎಡ್ಡೆ ಸುಮನ್ ಪೊಡಿ ಇತ್ತ ಬಾಡುಂಡ ಯಾವುದು ಇತ್ತೆ ಸ್ಟಾರ್ಟಿಂಗ್ ಗ್ರೈಂಡ್ ಬಂತದ್ನ ಅರಿನ ಇತ್ತೆ ಬಂದ ಮಾಜೋಡು ಇಂಚೊಂಜಿ ಪಾತ್ರಗೆ ತೊಂದು ಐನ್ ಎಡ್ಡೆ ಒಂಜಿ ಹದ ಬರ್ಪುನತ್ ಶೋಕು ಎಡ್ಡೆ ಸೂಪೊಡು ಇಂಚ ಬಂದ ಮಾಜೋಡು ಈ ಶೋಕು ಇತ್ತೆ ಬಂದ ಮಾಜ ದಾಂಡ್ ಒಂಜಿ ರೆದೆ ತೊನೋಡು ಬೊಕ ಕೆನ್ನೆ ಪಾಡೋಡು ಚೂರು ಇತ್ತೆ ಬಂದ ಮಾಜದ್ನ ನೀರೆಕ್ಕ ಪಾಡುಗ ಅವು ಸಾಧಾರಣ ರತ್ತಿ ಬೊಕ್ಕ ಎಣ್ಣೆ ದೊಟ್ಟು ಸಮ ಮಿಕ್ಸ್ ಮನ್ಪೊಡು ಆಯ್ತಾ ಮೇಲ್ಗೆ ಎಣ್ಣೆ ಪಾಡ್ದು ಫುಲ್ ಇಂಚ ಮಾಡಿ ಮಿಕ್ಸ್ ಮನ್ಪೊಡು ಇದು ತುಲಿ ಇಂಚ ಇಂಚ ಮನ್ಪೊಡು ಪೂರಿಗೆ ಮನ್ಪಿ ಲೆಕ್ಕ ಮನ್ಪಾರ ಸೇಮ್ ಇತ್ತೆ ಸಾಧಾರಣ ಒಂಜಿ ದೋಸೆಗೆ ಬರ್ಪುನ ಹತ್ತದೆ ತೊಂದು ಉಂಡೆ ಮನ್ಪುಗ ಒಂಜಿ ದೋಸೆದ ಸೈಜ್ ಬರ್ಪುನ ಆಗ್ತದೆ ನೆನ್ನಿಂಚ ರೌಂಡ್ ಶೇಪ್ಗ ಅದು ಉಂಡೆ ಮನ್ಪೊಡು ಇಂಚದಾಯಿ ಮನ್ಪುನ ಪಂಡ ಎಡ್ಡೆ ಶೇಪ್ ಬರೋಡು ಪಂದ್ ಕೆಲವರು ಇಂಚ ಮನ್ಪುಜರ್ ಖಾಲಿ ಕೈಟ್ ರೌಂಡ್ ಮಂತದ ಮನ್ಪುವೆರ್ ಅವಳ ರಡ್ಡು ಬರ್ಪಿಲೆಗ್ ಮನ್ಪ ಉಂಡೆ ಮತ್ತು ಮಂತದ ಫುಲ್ಲು ರೆಡಿ ಆಂಡಿತ್ತಲ್ಲ ಆಟ್ರೊಂಡು ಕಾವಲಿನ ಸೋಕು ಬೆಚ್ಚಾರದಿ ಓಣೆಕ್ಕೆ ಎಣ್ಣೆ ಪಾಡ್ರೆ ಇಜ್ಜೊಂದು ರೊಟ್ಟಿ ಅತ್ತ ಅಂಚದು ರಡ್ಡು ಬಾರಿ ದೀರದೆ ತೊನೋಡು ಐನು ಪೀಸ್ ಮನ್ಪೊಡು ಪೀಸ್ ಮಂತದ ಎಣ್ಣೆ ಪಾಡೋಡು ಅದು ನಮ್ಮ ರೌಂಡ್ ಶೇಪ್ಗೆ ಅದು ಉಂಡೆ ಮಂತದತಿ ಆ ಉಂಡೆನು ಆಯ್ಕೆ ದೀದು ಒತ್ತೋಡು ಪ್ರೆಸ್ ಮನ್ಪೊಡು ಪ್ರೆಸ್ ಮಂತದ ಆಯ್ ಬೊಕ್ಕ ಕಾವಲಿ ದೀದು ಕಾವಲಿ ಕಾಯೊಂದಿಪ್ಪೊಡು ದುಂಬೆ ದೀದಿಪ್ಪೊಡು ಐಕ್ ಮಂದಿನ ಚಪಾತಿದ ಲೆಕ್ಕ ಮಂದತ ರೊಟ್ಟಿನ ಐನು ಪಾಡುದು ಸೋಕು ಬೇಯರ ಬಿಡೋಡು ಬಾಯಿ ಮುಚ್ಚದಿದೆ ಐಕ್ ರೊಟ್ಟಿ ಬೇಯ್ತು ನಾನು ತೂಕ ಬೊಕ್ಕ ಕೆಲವ್ರು ನೆನ್ನೆ ಈ ತಾಯಿ ಪೊಕ್ಕ ಒಂದು ಗೆಂಡಾಡು ಪಾರ್ಲ ಚೂರು ಉಬ್ಬವೇರ ನಮ್ಮ ಇಂಚನೆ ಮನ್ಪುಗ ತೂಕ ಇತ್ತೆ ಮಂತಿನ ರೊಟ್ಟಿ ರೆಡಿ ಆಂಡ್ ಇತ್ತೆ ನಮ್ಮ ಕೋರಿದ ಕಜಿಪು ದೊಟ್ಟುಗೆ ಎಂಚಾಪುನು ಟೇಸ್ಟ್ ತೂಕನೇ ವಾವ್ ಸೂಪರ್ ಆತಂಡು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಫ್ರೆಂಡ್ಸ್ ನೆಕ್ಸ್ಟ್ ವಿಡಿಯೋದೊಟ್ಟುಗ ತಿಕ್ಕಗ ಆತ್ನೆಟ ಟಾಟಾ ಬಾಯ್